ಅತ್ತೆ ದೊಡ್ಡ ಪೂಂಬೆದ ಚಟ್ನಿ ಎಂಚ ಮನ್ಪುನು? ಇತ್ತದಕ್ಲೆ ಏರೆಗ್ಲ ಗೊತ್ತುಜ್ಜ, ಎಂಚ ಪನ್ಲೆಗೆ ಅಕ್ಲೆ ಮನ್ಪಡ್ ಗೊತ್ತ. ಪುಂಬೆದ ಚಟ್ನಿ ಫುಲ್ ಸಣ್ಣ ಮೂರ್ನೆ. ಹಾಂ, ಪೂಂಬೆನು? ಮೂರ್ನೆ. ಪೂಂಬೆನು ಸಣ್ಣ ಮೂರ್ನೆ. ಮೂರ್ನೆ ಕಡೆಪುನ. ಕಡಪುನ. ತಾರಾಯಿದಲ್ಲಿ ಇದು ಮಾಡಿ. ತಾರೆ ಬೇರೆದು ವಾಡ್ನ. ಐತಿ ಕಡಿನ. ಕಡೆನ ತಾರೆ ಬೇರೆದು ಬರೋದು. ಮನೆ ಪುಲಿ ಬಣ್ಣ. ಪನಿ ಪುಲಿ. ಮನೆ ಪುಲಿ ಬಣ್ಣ ಮುಂಚೆ. ಕಜಿಪುದ ಪುಳಿ. ನೀರುಳ್ಳಿ. ಕಜಿಪುದ ಪುಳಿ ಅದು, ಹಾಂ. ನೀರುಳ್ಳಿ ಬಣ್ಣ. ನೀರುಳ್ಳಿ. ಚಟ್ನಿ ಒಂಜಿ ಒಂಜಿ ಎಲೆಮ್ಮ ಗಂಜಿ ಬಣ್ಣ. ಎಲೆಮ್ಮ? ಗಂಜಿ. ಗಂಜಿ. ಭಯ ಉಂಟಲ್ಲ, ಅವ್ನು ನೂಲು. ನೂಲು. ನೂಲು ಬುಡಿಯದು. ನೂಲು ಬಿಟ್ರೆ. ಹಾಂ, ಕಡೆನ. ಹಾಂ. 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 ನೂಲು ಆಯ್ತು, ನೂಲು ಅತ್ತ. ಹಾಂ, ಅಂದ ಅಂದು ಪೂಂಬೆ ನೂಲು. ಅದಕ್ಕೆ ಒಂಜಿ ಈಟ್ ಗಂಜಿ ಬಣ್ಣ. ಹಾಂ ಹಾಂ. ಅದು ಸಣ್ಣ ಕಡೆನ. ಸಣ್ಣ ಕಡೆನ. ಅದು ಬಾರ್ಲ. ಬುಕ್ಕ? ಅದಕ್ಕೆ ಬನ್ನಿ ಒಗ್ಗರಣೆ. ಒಗ್ಗರಣೆ, ಒಗ್ಗರಣೆ ಎಂಜಿನ ಮಾಡ್ರಿ ಒಂದು? ನೀರುಳ್ಳಿಲ್ಲ ಒಂದು. ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿಲ್ಲ, ಎಣ್ಣೆದ. ಎಣ್ಣೆಲ್ಲ ದಾಸಿಮಿ ಇಲ್ಲ. ದಾಸನೆ. ಆತಿ, ಪೂಂಬೆ ಚಟ್ನಿ ರೆಡಿ. ಗೊತ್ತಂಡದೆ ದೊಡ್ಡ ಬಂದು ಬರುತ್ತೆ ಪೂಂಬೆ ಚಟ್ನಿ ಅಂತಾರೆ. ಮತ್ತೆ ಮನ್ಪುಲಿ ರೆಡ್ಡೆ ತಿನಸಿ ತಿನ್ನ ಬಂಜಿಗೆ. ಬುಕ್ಕ ಎಂಚ ಉಂಡಲ್ಲ. ಅದೇ ದೊಡ್ಡ ಸರಿ, ದೊಡ್ಡ ಬಾರ್ಷಕ ಬಂದಿರು ಪೂಂಬೆ ಚಟ್ನಿ ಅಂತ ಅಂತಂದು. ದೊಡ್ಡ ಕೊಂಚ thanks ಪನ್ಲಗೆ, thanks ಇನ್ ಕಮೆಂಟ್ ಮನ್ಪುಲೆ. ಒಂದು ಡೋಂಗಿ ಬಣ್ಣ ಹಾಕಿ. ಹಾಂ. ತಿಂದಿನ ಎಡ್ಡೆ. ಅಂದ. ಭೂಮಿದ ಎಡ್ಡೆ. ಸರಿ. ನಡೆನ್ನ.